ನಮಸ್ಕಾರ ಎನ್ನ ಮಾತ ಅನ್ನ ಕಣಕ್ಲೆ ನೀಗ್ಲು ಓಲ್ಲ ಕೇಂದುಪ್ಪಾರು ದುಂಬು ಮಾತ ಅತಿ ಇತ್ತೆಲ್ಲ ಕೇಂದುಪ್ಪಾರು ಆಡೆ ಏರು ಮಾದೆ ಪಾತೇರು ಸಾವದೆ ಆಯ್ ಮಲ್ಲ ನಂಜಲೆ ಬಾ ಅಡ ಆವಂದು ಮಾರ ನಂಗೆ ಅತ್ತ ನಿಕ್ಲಿ ದಾದಲ ಬೇತೆ ಜನಟ ಬೇತೆ ದಾದಲ ಇರ್ಲ ನಿಕ್ಲಿ ಹಿಡ್ದು ನಿಕ್ಲ ಸ್ಕೂಟಿ ನಿಕ್ಲಿ ಹಿಡ್ದು ಮಲ್ಲ ಬೈಕ್ ದಾದಲ ಇರ್ಲ ಎತ್ತಿಡ್ ಆಯ್ ಮಲ್ಲ ಎಂಚಿನ ಸೇ ನರಕ ಆಡಿನ ಮಲ್ಲ ಉಪ್ಪು ಅಂಚ ಪಂದುಪ್ಪರ್ಲೆ ಅವು ಇನ್ನೇನು ಪನ್ಪುನು ನಂಜಲೆ ಬಂದು ಯಾನು ಕುಡ್ಲಡೆ ಒಂದು ಸರ್ತಿ ಇಂಚನೆ ಪೋನಾಗ ಅವಳು ಮಸ್ತ್ ರಿಕ್ಷಾಲೆಂತು ಯಾನು ರಿಕ್ಷಾಲಡು ಮಾತ ಬರೆದು ಬರ್ದಿರು ನಂಜಲರನ ಆಶೀರ್ವಾದ ನಂಜಲರನ ಆಶೀರ್ವಾದ ನಂಜಲರನ ಆಶೀರ್ವಾದ ಅಂತೂ ಇಲ್ಲ ನಂಜಲರನ ಆಶೀರ್ವಾದ ಅವು ಇಂಚಿನ ನಂಜಲರನ ಆಶೀರ್ವಾದ. ಎನ್ನ ವಿಡಿಯೋ ನಿಕ್ಲಿ ಸುರು ತುಪ್ಪುಂದಾಂಡ ತಪ್ಪಂದೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅತ್ತ ನಿಕ್ಲಿ ಸಬ್ಸ್ಕ್ರೈಬ್ ಮನ್ಪಂದ ನಿಕ್ಲಿ ದುಂಬುಡು ದಿಂಚಿ ಪಡಲೆ ಪಂದು ತೋಂದಿತ್ತಾರನಾಂಡ ನಿಕ್ಲಿ ಆಯ್ನಾತ ಬೇಕು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಹಿಂಗೆ ಸಪೋರ್ಟ್ ಮಾಡ್ಲಿ ಅಂಜನೆ ಲೈಕ್ ಮಲ್ಪ್ಲಿ ಇಷ್ಟ ಲೈಕ್ ಮಲ್ಪ್ಲಿ ಅಂಜನೆ ಶೇರ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಮತ್ತೆ ಇಕ್ಲಿ ನಿಂಗಳ ಫ್ರೆಂಡ್ಸ್ನಾಕ್ಲಿ ವಾಟ್ಸಪ್ ಗ್ರೂಪ್ ಮತ್ತು ಶೇರ್ ಮಂತದ ಈ ವಿಡಿಯೋನ ಮಾತಾದಿಕ್ಲ ಪರ ಪರಬಲೆ ಅಂಚನೆ ಬೊಕ್ಕ ನಿಂಗಳ ಕಮೆಂಟ್ ದದಲ ಪಂಡ್ರೆತ್ತನೆ ಎಂಚಿನ ಪಣಂದಲ್ಲ ಅವರ ಎಂಚಿನ ಮಲ್ಲೆ ಜಿ ಕಮೆಂಟ್ ಆನ ನಿನ್ನ ಕಮೆಂಟ್ ಮಲ್ತು ಬಿಡ್ಲಿ ಅಂಜನೆ ಬಲೆ ವಿಡಿಯೋ ಶುರು ಮಲ್ಪ ಇಂಥ ವಿಷಯ ನಂಜಲಿ ಯಾನು ಕುಡ್ಲಡೆ ಪೋಂದು ಪುನಗ ಒಳ್ಳೆ ಮತ್ತು ರಿಕ್ಷಾಲಡು ಮತ್ತು ಯಾವ ದಿಕ್ಕಡು ತೂಯೆ ಮಸ್ತ್ ದಿಕ್ಕಡು ರಿಕ್ಷಾಲಡು ಬರ್ತಾರೆ ನಂಜಲರನ ಆಶೀರ್ವಾದ ಬಂದು ಈ ನಂಜಲರನ ಆಶೀರ್ವಾದ ದಾದ ಪಂಡೆ ಅಂತ ತೂನಗ ಒಂಜಿ ರೀತಿ ಗೊತ್ತಾನೆ ದಾದಲ ಒಂಜಿ ಏರ್ಲ ರಿಕ್ಷಾ ಇಜ್ಜನ್ನಾಕ್ಲು ಅವ್ರಿ ರಿಕ್ಷಾ ದೆತ್ತೆ ಅಂದಂಡ ಕೊಡು ಕೈತಲ್ದೆಲ್ಲ ರಿಕ್ಷಾ ದೆತ್ತೆ ಅಂದಂಡ ಬೇಗ ಕೈತಲ್ದೆಲ್ಲ ನಂಜಿ ಬೇರೆ ರಿಕ್ಷಾ ಬೇಡ ರಿಯಡನ್ನ ಬೇಗಾತಲ ಅಂಡ ಆಡ ಅಂಜಿ ರಿಕ್ಷಾ ಬಣ್ಣಗ ಬೇಗ ಒಂಜಿ ನಂಜಿ ಪನ್ಪು ಅವೇನೇ ನಂಜಿ ಪನ್ಪು ಅಕಲ ಅಂಚಿನ ಅಕಲ ಒಂಜಿ ಪನ್ಪುನ ಆಶೀರ್ವಾದ ಸೊನಲ್ಲಿ ಈ ನಂಜಿಡು ಎಂತೂ ಏನು ಮಟ್ಟು ಮೂಜಿ ಟೈಪ್ ನಂಜಿ ಉಂಟು ಸುರುತ ನಂಜಿ ಪಂಡ ದೋಸ್ತಿ ನಂಜಿ ದೋಸ್ತಿ ನಂಜಿ ದಾದ ಪಂಡ ನಿಕ್ಲು ಮತ ನಿಕ್ಲು ಊರುಡೆ ದೋಸ್ತಿ ನಕ್ಲು ನಿಕ್ಲು ಒಂಜಿ ಐನ್ ಜನ ದೋಸ್ತಿ ನೀ ಈರು ನಿಕ್ಲಿಡ ಮತ ಏರ್ಡಲ ಗಾಡಿ ಏರಲ್ಲ ನಿಕ್ಲಿನ ಉಳ್ಳಾಡಿ ಒರಿ ಗಾಡಿ ದೆತ್ತೆ ಬೈಕ್ ದೆತ್ತೆ ಬೈಕ್ ದೆತ್ತೆ ನಂಡ ನಿಕ್ಲೆ ಒಂಜಿ ಥರ ಅಂದು ಅಪ್ಪ ಮನಸ್ಸು ದೋಸ್ತಿ ಅಲ್ಲ ನಿಕ್ಲೆ ಮನಸ್ಸು ಒಂಥರ ಬೆಂಚಿನ ಎಂಕ್ಲ ದಾಲಜ್ಜಿ ಬೇರೆ ಬಲ್ಲ ಅಂಚ ಮತ ಆಪುಂಡು ಒಂಜಿ ಮಂಡಿಡ್ ಒಂಥರ ಫೀಲಿಂಗ್ ಆಪು ಆ ಫೀಲಿಂಗ್ನ ನಂಜಿ ಪಂಡ ಅವು ದೋಸ್ತಿ ನಂಜಿ ಪಂಡ ದೋಸ್ತಿನ ಉಳ್ಳಾಡು ಮಾತ್ರ ಅಂಚ ಆಪುನ ಅಂಚಿನ ಫೀಲಿಂಗ್ ಅವು ದೋಸ್ತಿ ನಂಜಿ ನನೊಂಜಿಂಡು ಊರ ನಂಜಿ ಊರ ನಂಜಿ ದಾದ ಪಂಡ ಊರುಡೆ ನಿಕ್ಲಿತೆ ಅಂಜಿ ಪಡಿಲ್ ನನ್ಕ ಪಡಿಲ ಆತ ಜಾಗಡೆ ಏರು ದಾದ ಮಂತನಳ ಏರೊಂಜಿ ಮಿತ್ತು ಬತ್ತನಳ ಏರು ಎಂಚಿನೊಂಜಿ ಇಲ್ಲು ಕಟ್ಟಿರು ಅದು ಗಾಡಿ ದಿತ್ತನಂಡ ನಿಕ್ಲೆ ನಂಜಿ ಆಪು ಪಂಡ ಎನ್ನಡ ಉಂಡು ಉದಾಹರಣೆ ಯಾನ್ ಪಂಡ ಎನ್ನಡ ಒಂಜಿ ಸ್ಕೂಟಿ ಉಂಡು ಎನ್ನ ಪಡಿಲ್ ಆತ ಜಾಗಡೆ ಒಂಜಿ ಒರಿ ಎಂಬಿ ದೆತ್ತೆ ಎಂಚಿನ ಬೈಕ್ ದೆತ್ತೆ ಜನ ಎಂಕೊಂಜಿ ಇಂತು ಎಂಚಿನ ಮರೆ ಬೈಕ್ ಬೇರೆ ಮಲ್ಲ ರೈಲು ಬತ್ತಲಕ ಬರ್ತು ಅಂಚಾಪು ಅವೊಂಜಿ ಊರ ನಂಜಿ ಪಂಡ ಊರುಡೆ ಎಂಚಿನ ಅಲ್ಲ ಊರುಡೆ ಏರು ಮಲ್ಲ ಇಲ್ಲಿ ಕಟ್ಟಿರಡಲ್ಲ ಊರುಡೆ ದಾದನೊಂಜಿ ಹೆಡ್ಡೆ ವಿಷಯ ನನೋರಿ ಮಂತೇಂದ್ರೆ ಎಂಕು ಒಂಜಿ ನಂಜಾಪು ಮನ್ ಮನಸ್ಸು ಒಂಜಿ ವೇದನೆ ಆಪು ಅಯ್ಯನು ಊರ ನಂಜಿ ಪನ್ಪೇರು ನನೊಂಜಿಂಡು ಮೊಲ್ಲ ನಂಜಿ ಇದು ಮೊಲ್ಲ ನಂಜಿ ಪಂಡ ಮೊಲ್ಲ ನಂಜಿ ಪಂಡ ಓಳ್ ಇಂಚಿನ ಮನ್ಪಡು ಈತ ಮೂಳು ರಾಕ್ ಅಲ್ಪ ಅಮೇರಿಕ ರಾಕ್ ಹೆಲಿಕಾಪ್ಟರ್ ದೆತ್ತಿಲ್ಲ ಬೇಗ ಮೂಳು ನಂಜಿ ಅದು ಮೂಳು ಅಮಿತಾಬ್ ಬಚ್ಚನ್ ಒಂಜಿ ಎಡ್ಡೆ ಆ್ಯಕ್ಟಿಂಗ್ ಅಂತ ಹಿಟ್ಟ ಅನ್ಲ ಅಂಚಿನ ನಂಜಿ ಮೊಲ್ಲ ನಂಜಿ ಪಂಡ ಓಳು ಎಂಚಿನಲ್ಲ ಮಚ್ಚಾರ ಆಪಣೆ ನಮಕ್ ಇಂಚಿನ ವಿಷಯನ ಒಂದು ವೇಳೆ ನಿಕ್ಲೆ ಫೇಸ್ ಮಂತ್ ತುಪ್ಪರು ಅತನಂಡ ನಿಕ್ಲೆಗೆ ನನ್ನರಂತೂ ಒಂಜಿ ಟೈಪ್ ಆದು ಪಂಡ ಆಕ್ಲೆ ನಿಕ್ಲೆ ಶೋಕುಲ್ಲೇರು ಅತ ನಿಕ್ಲೆ ಹಿಡ್ದು ಜಾಸ್ತಿ ಆಕ್ಲೆ ಹಿಟ್ಟು ಆತುಲ್ಲೇರು ಮಸ್ತ್ ಜನ ಆಕ್ಲೆನ್ ಮಂತೊಂದುಲ್ಲೇರು ಎಂಜಾಯ್ ಮಂತೊಂದುಲ್ಲೇರು ಅಂಚ ನಿಕ್ಲೆ ಒಂದು ಟೈಪ್ದ ನಿಕ್ಲೆ ಒಂಜಿ ಏರ್ಲ ತೂಜಿನ ನಿಕ್ಲೆ ಒಂಜಿ ಟೈಪ್ದ ಮನೋವೇದನೆ ಪಂಡ ಅವು ನಿಕ್ಲೆ ನಂಜಿ ಪನ್ಪುನ ನಂಜೇನೆ ಉದಾಹರಣೆ ಪಂಡ ಎಂಕ್ಲ ಒಂಜಿ ಉದಾಹರಣೆ ತೊಂದು ಒಂಜಿ ಸ್ಟೋರಿ ಗಮ್ಮತ್ತು ಸ್ಟೋರಿ ದಾದ ಪಂಡ ಸೂಪರ್ ಮಾರ್ಕೆಟ್ ಕೆಲಸ ಉಂಟು ಒರಿ ಇತ್ತೆ ಅವಳು ಸೂಪರ್ವೈಸರ್ ಒರಿ ಇತ್ತೆ ಆಯೆ ಯಾನ್ ತೂನಕ ಆಯನ ಮುಸುಂಟು ಒಂಜಿ ಟೈಪ್ ಇಂಚೆತ್ತು ಎಂಕ್ ಆಯನ ತೂನ ಒಂಜಿ ಮಿಂಚಿನ ನಂಜಲ ಇರ್ಲಿಕ್ಕೆ ಕುಲ್ಲದೆ ಆಯನ ಒರಿಡ ಪಂಡೆ ಆ ಜನ ದಾನ ಮಾರಿ ಆ ಜನ ಒಂಜಿ ನಂಜಲ ಇರ್ಲಿಕ್ಕೆ ಆತ ತೂಲಾಗಿ ಮುಸುಂಟು ಆ ಜನತ ನಂಜಿದ ಮುಸುಂಟ್ಲ ಕೊಂಡಾತ ಏನು ಪಂಡೆ ಇಂಬಿ ಪೂದ ಇಡೀ ಪಬ್ಲಿಕ್ ಅಂತಾನೆ ಸೂಪರ್ವೈಸರ್ ಆ ಸೂಪರ್ವೈಸರ್ ಮಾತಿರ್ಲ ಪಕ್ಕ ಅವರು ಸ್ಟಾಫ್ನಾಕ್ಲಿ ಪೂರ ಬಂತು ಆ ನಂಜಲ್ಲಿ ಸೂಪರ್ವೈಸರ್ ನಂಜಲ್ಲಿ ಸೂಪರ್ವೈಸರ್ ಲಾಸ್ಟ್ ಸುದ್ದಿ ಆ ಜನಕ್ಕೆ ಮುಟ್ಟು ತಗೊಂಡು ಈರು ನಂಜಲ್ಲಿ ಸೂಪರ್ವೈಸರ್ ಆ ಜನಕ್ಕೆ ಏನು ಮಾರೆ ಏರೋ ಮಾರು ಎಣ್ಣ ಪುದರ್ನು ನಂಜಲ್ಲಿ ಸೂಪರ್ವೈಸರ್ ನಂಜಲ್ಲಿ ಸೂಪರ್ವೈಸರ್ ಅಂತಂದು ಈ ತೆಡ್ಡು ಜನಕ್ಕೆ ಟ್ರೈನಿಂಗ್ ಕೊರೊಂದುಲ್ಲೆ ಕ್ಯಾಂಡಿಡೇಟ್ಗೆ ಬಕ್ಯಾನ್ ಕೆಲವರಿಗೆ ಕೇಂದ್ರ ಆ ಜನ ಇಂಚ ಜನಕ ಆ ಜನ ಎಂಡನ ಪಾತ್ರ ಒಂದು ಇತ್ತಂಡು ಆ ಜನ ಪಂಡರು ಬಕ್ಕೆ ಬಾಕಿ ತಕ್ಕ ಪಂಡಿ ಆ ಜನ ಪಾಪ ಮಾರೆ ಮುಲಿತ್ತನಕ್ಲೆ ಹಿಡ್ದು ಜಾಸ್ತಿ ಪಾಪ ಆ ಜನನೇ ಮಾರೆ ಎಂಕ್ ಬೊಕ್ಕ ಫೀಲಿಂಗ್ ಆಣ ಮಾರೆ ಬಾ ಆ ಜನ ಮುಸುಂಟು ನಂಜಲ್ಲಿ ಇರ್ಲಕ್ಕೆ ಉಂಟು ಅಂಚೆ ಹಿಡ್ದು ನಮ್ಮ ಡಿಸೈಡ್ ನನ್ನವರೇ ತೂಂದು ಡಿಸೈಡ್ ಮಾಡ್ತಾರೆ ಬಲ್ಲಿ ಕೆಲವು ಸರಿ ಕೆಲವರು ಡಿಸೈಡ್ ಮಾಡ್ತಾರೆ ಇಂಚಿನ ಮಾರೆ ಮುಸುಂಟು ತರಾಡ್ಲೇತ ಏರಿಗೆ ಪಾತೇರು ಅಂಚಾಪುಂಡು ಬಟ್ ಕೆಲವರು ಮುಸುಂಟು ಅಂಚ ನಂಜಲೆಲ್ಲ ಇತ್ತನಲ್ಲ ಅಕ್ಲ ಮನಸ್ಸು ಮಸ್ತ್ ಎಡ್ಡೆ ಉಪ್ಪುಂಡು ಕೆಲವರು ತೂಯೆರ್ ಎಡ್ಡೆ ಸೋಕುದು ಉಪ್ಪೇರು ಅಂಡ ಅಕ್ಲ ಉಲಾಯ್ಡ್ ಮಸ್ತ್ ಗಲಗಲ ಆವೊಂದುಪ್ಪುಂಡು ಈ ಪೊಣ್ಣುಲು ಮಸ್ತ್ ಇಂಚಿನ ಮಾತ ಪಂಡ ಪೊಣ್ಣುಲು ನನೊಂಜಿ ಪೊಣ್ಣು ಎಡ್ಡೆಡಿತ್ತು ಸೋಕಿತ್ತನಡ ಸೂಪರ್ ಇತ್ತ ಮಾತೆರ್ಲ ಆನುಲು ಆ ಪೊಣ್ಣು ಪಾತೆರ್ನ ಈ ಪೊಣ್ಣು ಕುಡೊಂಜಿ ಪೊಣ್ಣು ಐಕ್ ಒಂಚೂರು ಮಚ್ಚಾರ ಜಾಸ್ತಿ ಆಪುಂಡು ಮಲ್ಲೆನವರ ಉಂತಾವಡು ಅಂಚಿತ ಮಾತ ಪರಿಸ್ಥಿತಿ ಮಸ್ತ್ ಆಪುಂಡು ಈ ನಂಜಿಡೆ ಕೆಲವೊಂಜಿ ಘಟನೆ ನಡತೋಪುಂಡು ಉದಾಹರಣೆ ಪರೋಣ ಕೊಲೆ ಆದುಪ್ಪು ದರೋಡೆ ಆದುಪ್ಪು ಮತ್ತು ನಾನೂರೇನು ಕಿರ್ಪಾವನ ಆದುಪ್ಪು ಬೇನ ಮಲ್ತ್ ಪಾಡುನ ಆದುಪ್ಪು ಅಪಪ್ರಚಾರ ಮಲ್ಪುನ ಆದುಪ್ಪು ಒಂದು ಪೂರ ಒಂಜಿ ನಂಜಿಡ್ಲ ಇಂಚಿನ ಮತ ಘಟನೆ ನಡಪುಂಡು ಅವು ಮೊಲ್ಲ ನಂಜಿಡೆ ಅವು ಪೂರ ನಡಪುಂಡು ಈ ಎಲಿಲ ನಂಜಿಡು ದೋಸ್ತಿ ಅಂಚಿನಟ್ಲ ನಡಪುಂಡು ಬಟ್ ಅಂಚಿನ ಮೊಲ್ಲ ನಂಜಿ ಇತ್ತಿನಕ್ಲು ಜಾಸ್ತಿ ಇಂಚಿನ ಕ್ರಿಯೆ ಮಲ್ಪೇರು ಎನ್ನಡ್ದು ಆಯ್ ಮೊಲ್ಲ ಮಿತ್ತು ಬರಿಯರ ಬಲ್ಲಿ ಬಂದ ಆಯ್ನ ಕೆರ್ದು ಬಿಡು ಎನ್ನಡ್ದು ಆಯ್ ಜಾದಲ ಒಂಜಿ ಜಾಸ್ತಿ ಹಿಂದು ಬರಿಯರ ಬಲ್ಲಿ ಆಗಿ ಕೀರ್ತಿ ಬರಿಯರ ಬಲ್ಲಿ ಬಂದ ಆಯ್ನ ಮುಗಿಪುಗ ಅವು ನಂಜಿದ ಕಾರ್ಬರ ಅವು ಅಂಚೆನಡ್ದ ಜಾಸ್ತಿ ನಂಜು ಉಪ್ಪೇರ ಬಲ್ಲಿ ನಮಕ್ಕಲ ನಂಜು ಉಪ್ಪೇರ ಬಲ್ಲಿ ಈ ನಂಜಿ ಜಾಸ್ತಿ ಆಯ್ನ ಇಂಚ ಪೂರ ಆಪುಂಡು ಇತ್ತೆ ನಾಯಿ ತುಚ್ಚಿ ನಂಜಿ ಅಂಡ ಒಂಜಿ ಇತ್ತೆ ಕರ್ಬ ಕಂತದ ನಂಜಾನ ಒಂಜಿ ಮೊಳ್ಳ ಉಂಡದಾಗ ಅದು ಗಟ್ಟಿ ಅದು ಬೊಕ ಮರ್ದಿಜ್ಜಂದ ಅದು ಸೈತ್ ಹೋಗುಂಡು ಅಂಚನೆ ಈ ನಂಜಿಲ ಮನಸ್ಸು ರೀತಿ ನಾವು ಜಾಸ್ತಿ ಒಂಜಿ ಅಕ್ಲಾಗ್ಲಿ ಸೈತಾರೆ ಅತ್ತ ನಾನೂರೇನು ಸೈಪನ ಪರಿಸ್ಥಿತಿ ಬರ್ಪುಂಡು ಕೆಲವರು ಉಪ್ಪೇರು ಜೀವನ ಎಡ್ಡೆ ಜನ ತಲ್ಲ ಉಪ್ಪೇರು ಅಂಡ ಅಕಲ್ನ ಅಕಲ್ನ ಒರಿ ಎಂತ ಪೂರ್ತಿ ಅಕಲ್ನ ಒಟ್ಟಿಗೆ ಸೇರ್ನಾಂಡು ಅಕಲ ಒಂಜಿ ಮಾತಿರ್ನ ಮಿತ್ತ ಅಕಲ ಒಂಜಿ ಮಚ್ಚಾರ ಕಾಲ ಎಂಚಿನ ಮಾರೆ ಎಂಬಿ ಎಂಚಿನ ಮಾರೆ ಆಗದಾನೆ ಬೇಗದಾನೆ ಅಂಚಿ ಪೂರ ಪನೊಂದೇ ಉಪ್ಪುಂಡು ಪಂಡ ಅಂಚಿ ನನ್ನೊರ ಮಿತ್ತ ಅಕಲ್ನಾಗ ಮಸ್ತ್ ಕಿರಿಕಿರಿ ಆಪುಂಡು ನಾನೂರ ಮಿತ್ತು ಪಂಡ ನಾನೂರು ಎಂಚಿನ ಮಾತ್ರ ಅಕಲ್ನ ನಂಜಿ ಆಪುಂಡು ಅಂಚಿನ ಕೆಲವೇರು ಉಪ್ಪೇರು ಅಂಡ ಪೊಣ್ಣುಲು ಜಾಸ್ತಿ ಅಂಚೆತ್ತಂದ ಈ ಮದಿಮೆ ಆಯಿ ಬೊಕ್ಕ ಪೂರ ಕಂಡನಿಯನ್ ಬೊಡಿ ದಿಂಚ ಕೂಂತುನ ಅಭ್ಯಾಸ ಉಪ್ಪುಂಡು ಅರೇನ್ ತೂಲೆ ಮಾರೆ ಅರೇನ್ ತೂಲ ಮಾರೆ ಅಂಚ ಅಂಚ ಒಂಜಿ ದಾದಲ ಒಂಜಿ ಕುತ್ತು ಕೊರ್ದು ಕಂಡನಿಯಡ ಕೈತಲ ಕೈತಲ ಇಲ್ಲದ ಅಂಡ ಕಂಡನಿಯಡ ಗಲಾಟೆ ಮಲ್ಪಲಕ ಮಲ್ಪುಂಡು ಅತ್ ದಾದಲ ಒಂಜಿ ಅಪಪ್ರಚಾರ ಮಲ್ಪುಂಡು ಅಂಚಿತ್ತನ ಪೂರ ಈ ನಂಜಿದ ಕಾರ್ಬಾರಡ ಆಪುಂಡು ಅಂಚ ಈ ನಂಜಲೆ ಪೊಣ್ಣುಲು ಏರೇನು ಪೂರ ಮದ್ಮೆ ಆಪುಂಡು ಒಂಚಿ ಜಾಗ್ರತೆ ಆವೊಡು ನಮ್ಮ ತೂನ ಕೆಲವು ಉಪ್ಪುಂಡು ಮುಸುಂಟು ನಂಜಿದ ಮುಸುಂಟ್ಲಕ ಉಪ್ಪುಂಡು ಬೊಕ್ಕ ನಂಜಲ ನಮಕ್ ಪಾತೆರ್ನ ಗೊತ್ತಾಪುಂಡು ಅಂಚ ಅಂಚ ಗೊತ್ತಾಯಿನಕ್ಲೇನು ಜಾಸ್ತಿ ಮದ್ಮೆ ಆಯ್ರೆ ಪೋಯೆರೆ ಬಲ್ಲಿ ನಮ್ಮ ಮಸ್ತ್ ನಮ್ಮ ಲಾಸ್ಟ್ ಏರೇರೆ ಉರುಳು ಪಾಡೋದು ಲಾಸ್ಟ್ ನಮ್ಮ ಕಿಕ್ಕಿಲಿಗೆ ಉರುಳು ಪಾಡುನಂಚಿನ ಗತಿ ಬರ್ಪುನ ಸಾಧ್ಯತೆ ಉಪ್ಪುಂಡು.